ತುಳುನಾಡದ ಮಾತರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲೆ ನಿಖಲ್ ತೋಂದುಲ್ಲರು ಸುಮಾರ್ ಲೈಫ್ ಸ್ಟೈಲ್ ನಿಖಿಲ್ ನಲ್ಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬರ್ ಆತ್ಸೇರ್ ಬಂಡ ಇತ್ತಿನ ಆಲೆ ಅಂಚನೆ ಕೈತಲ್ ತೋಜಿ ನಂಚಿತ್ತಿನ ಗಂಟದ ಚಿನ್ನೆಲ್ಲ ಪ್ರೆಸ್ ಮಲ್ಪ್ಲೆ ಅಪ್ಪಗ ಯಾನ್ ಪಾಡ್ ನಂಚಿನ ಪ್ರತಿಯೊಂದು ವಿಡಿಯೋಲ ನಿಕ್ಲೆ ನೋಟಿಫಿಕೇಶನ್ ಮುಖಾಂತರ ನಿಕ್ಲೇನು ತಲುಪುಂಡು ನಿಕ್ಲೆಗಳ ಸುಲಭವತೆಯ ವೀಡಿಯೋಸ್ಲೇನು ಪ್ರತು ಓಲಿ ಓಕೆ ಯಾನಿನಿ ಚಿಕನ್ ಗ್ರೀನ್ ಮಸಾಲ ಗ್ರೇವಿ ಮಲ್ತೊಂದುಲ್ಲೆ ಪಂಡ ಕೋರಿ ಪಚ್ಚೆ ಕಜಿಪ್ಪು ಮಲ್ತೊಂದುಲ್ಲೆ ಕೋರಿ ಪಚ್ಚೆ ಕಜಿಪ್ಪು ಮಲ್ಪೆರ ಬೊಡಿತಿನಂಚಿನ ಸಾಮಗ್ರಿಲಿ ದಾದಾಪುರ ಬೋಡು ಪರ್ಬಿಣಿ ನಮ್ಮೈತೆ ಸುರುಕಾದ ತುವನ್ಗ ಓಕೆ ತುವಂದುಲ್ಲರೆ ಯಾನ್ ಮೂಲು ಈತ ಸಾಮಗ್ರಿಲಿ ದೆತೊಂದೆ ನೆಟ್ 1 ಕಿಲೋ ತಾದ ಕೋರಿದ ಮಾಸ ದೆತೊಂದೆ ರಡ್ಡು ಎಲ್ಲೆ ಸೈಜ್ದ ಟೊಮೆಟೊನು ಕಟ್ ಮಲ್ದಿವಂದೆ ಅಂಚನೆ ರಡ್ಡು ಮಲ್ಲ ಸೈಜ್ದ ನೀರುಳ್ಳಿನ ಕಟ್ ಮಲ್ದಿವಂದೆ ಒಂಜಿ ಚೂರೇ ಚೂರು ಪುಳಿ ದೆತೊಂದೆ ಒಂಜಿ ಅರ್ಧ ಲಿಂಬೆ ಪುಳಿನ ಕಟ್ ಮಲ್ದಿವಂದೆ ಅಂಚನೆ ಒಂಜಿ ಕಟ್ಟದಾದ ಕೊತ್ತಂಬರಿ ಸೊಪ್ಪು ಒಂತೆ ಬೇವು ಸೊಪ್ಪು ಅರ್ಧ ಕಟ್ಟ ಪುದೀನ ಸೊಪ್ಪು ಒಂಜಿ 10 ಕಾಯಿ ಮುಂಚಿ ಅಂಚನೆ ಒಂಜಿ ಅರ್ಧ ಗಡಿ ತಾರಾಯಿ ನಾನು ಉಲ್ಪೆರೆದಿ ಒಂದೆ 3 ಚಮಚದಾದ ಮುಂಚಿತ ಪೊಡಿ 3 ಚಮಚ ಗರಂ ಮಸಾಲ 2 ಚಮಚ ಕೊತ್ತಂಬರಿ ಪುಡಿ 1 ಚಮಚ ಜೀರಿಗೆದ ಪುಡಿ 1 ಚಮಚ ಮಂಜಳದ ಪುಡಿ ಒಂಜಿ 5 ಎಸಲ್ದಾದ ಬೆಳ್ಳುಳ್ಳಿ ಒಂತೆ ಶುಂಠಿ ಎಣ್ಣೆ ಅಂಚನೆ ಒಂತೆ ತುಪ್ಪ ರುಚಿಗೆ ತಕ್ಕಾದ ಉಪ್ಪು ಓಕೆ ರಣ ನಮ್ಮನೆ ನೆಂಚ ಮಲ್ತೊನಳಿ ಪನ್ಪುಣೆನು ತೂನ್ಗ ತುಲೆ ಮೂಲಿ ಯಾನ ಒಂಜಿ ಬನಲೆನೆ ಬೆಚ್ಚಾರದಿ ಒಂದೆ ನೆಕ್ ಒಂಜಿ ಚಮಚದಾದ ಎಣ್ಣೆ ಪಾಡೊಂದುಲ್ಲೆ ಎಣ್ಣೆ ಚೂರು ಬೆಚ್ಚಾಯಿ ಒಟ್ಟುಗು ನೆಕ್ ಪೆರದಿ ನಂಚಿನ ತಾರಾಯಿನ ಪಾಡ್ದು ಶೋ ಕುಡಿ ನೆನಿತ್ತೆ ಪೊತ್ತೊನ್ಗ ನೆಕ್ಕಿತ ಯಾನ ಮೂಲು ಒಂಜಿ ಅರ್ಧ ಚಮಚದಾದ ಮಂಜಲ್ದ ಪುಡಿನ ಪಾಡ್ದು ಶೋ ಕುಡೆ ಪೊತ್ತೊನ್ವೆ ತುಲೆ ಇಂದ ಚೂರು ಫ್ರೈ ಆತನು ಇತ್ತೆ ನಮನೆಕ್ ಒಂಜಿ ನೀರುಳ್ಳಿನ ಕಟ್ ಮಾಲ್ತೆ ಪಾಡೊನ್ವೆ ನೆನ್ನಿತ್ತ ಒಂತೆ ಪೊರ್ತು ಶೋ ಕುಡೆ ಪೊತ್ತೊನ್ವೆ ಅಂಚನೆ ಇತ್ತೆ ನೆಕ್ ಒಂತೆ ಶುಂಠಿಲ ಒಂತೆ ಬೆಳ್ಳುಳ್ಳಿ ಅಂಚನೆ ಚೂರು ಬೇವು ಸೊಪ್ಪು ಈತೇನ ಪಾಡ್ದು ಶೋ ಕುಡೆ ನೆನ್ನು ಫ್ರೈ ಮಲ್ಪುಗ ತೊಂದುಲ್ಲರೆ ಇಂದಿತ್ತ ಶೋ ಕುಡೆ ಫ್ರೈ ಆತನು ನೆನ್ನಿತ್ತ ನಮ್ಮ ಒಂಜಿ ಬೇತೆ ಪ್ಲೇಟಿಗೆ ಪಾಡ್ದಿರ್ದು ಒಂತೆ ಪೊರ್ತು ಇಂಚನೆ ಅರಪೆರ ಬುಡ್ಕ ಓಕೆ ಅವು ಅರಪುರ ಆದ ಪೊರ್ತಗು ನಮ್ಮೈತೆ ಮೂಲು ಕೋರಿದ ಮಾಸ ರೆಡಿ ಮಲ್ತೊನ್ಗ ನೆಕ್ಕಿತ್ತೆ ಯಾನು 3 ಚಮಚದಾದ ಮುಂಚಿತ ಪೊಡಿ 3 ಚಮಚದಾದ ಗರಂ ಮಸಾಲ ಪೊಡಿ 2 ಚಮಚದಾದ ಕೊತ್ತಂಬರಿ ಪೊಡಿ 1 ಚಮಚದಾದ ಜೀರಿಗೆದ ಪೊಡಿ ಒಂಜಿ ಅರ್ಧ ಚಮಚದಾದ ಮಂಜಲ್ದ ಪೊಡಿ ಅಂಚನೆ 1 ಚಮಚದಾದ ಉಪ್ಪು ಬುಕ್ಕ ಮೂಲು ಯಾನು ಅರ್ಧ ಲಿಂಬೆ ಪುಲಿಡು ಜಕ್ಕ ಶೋ ಕುಡೆ ಪುಂಟೊಣ್ವೆ ಅಂಚನೆ ಇತ್ತೆ ನಮ್ಮನೆನ್ನು ಕೈಟೋರ ಶೋ ಕುಡೆ ಮಿಕ್ಸ್ ಮಲ್ತೊನ್ಗ ನೆಕ್ಕಿತ್ತೆ ಒಂಜಿ ಚೂರೇ ಚೂರು ನೀರು ಪಾಡ್ದು ಶೋ ಕುಡೆ ಮಿಕ್ಸ್ ಮಲ್ಪೆ ತೊಂದುಲ್ಲರೆ ಇತ್ತೆ ಶೋ ಕುಡೆ ಮಿಕ್ಸ್ ಆವೊಂದು ಬತ್ತನು ಅಂಚನೆ ನೆಕ್ಕಿತ್ತೆ ನಮ್ಮ ಒಂಜಿ ಮುಚ್ಚಲನ್ನು ಮುಚ್ಚಿದಿರ್ದು ನೆನ್ನೊಂಜಿ 10 ನಿಮಿಷ ಇಂಚನೆ ಬುಡ್ಕ ಓಕೆ ತುಲೆ ನಮ್ಮೈತೆ ಕಡೆಯರ ರೆಡಿ ಮಲ್ತೊನ್ಗ ಮೂಲಿತೆ ಯಾನು ಒಂಜಿ ಮಿಕ್ಸಿ ಜಾರ್ ಜೊತ್ತೊಂದೆ ನೆಕ್ಕಿತ್ತೆ ಯಾನು ಕಟ್ ಮಲ್ದಿ ನಂಚಿನ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ ಅಂಚನೆ ಪುದೀನ ಸೊಪ್ಪು ಕಾಯಿ ಮುಂಚಿ ಅಂಚನೆ ಯಾನು ಪೊತ್ತದಿನ ಸಾಮಾನು ದಾದ ಉಂಡು ತುಲೆ ಇಂದ ಶೋ ಕೂಡ ಅರತ್ತನು ನೆನ್ನಿತ್ತೆ ಪೂರ ಮಿಕ್ಸಿ ಜಾರ್ಗೆ ಪಾಡೋನ್ಗ ಬುಕ್ಕ ಒಂತೆ ಪುಳಿ ನೆನ್ನೆ ಈತೇನು ಪಾಡ್ದು ನೆಕ್ಕಿತೆ ಒಂಜಿ ಗ್ಲಾಸ್ ತಾತಿ ಯಾನು ನೀರು ಪಾಡ್ದು ನೆನ್ನಿತ್ತೇನೆ ನೈಸಿಟ್ಟು ಕಡೆಯೊನ್ವೆ ತುಲೆ ನಿತ್ತೆ ಕಡೆದು ರೆಡಿ ಆತನು ನೆನ್ನಿತ್ತೆ ಮುಂಜಿ ಸೈಡ್ ದಿವನ್ಗ ನೆಕ್ಸ್ಟ್ ನಮ್ಮೈತೆ ತುಂದುಲ್ಲರೆ ಯಾನ್ ಮೂಲು ಒಂಜಿ ಬರಳೆ ದಿವಂದೆ ಬರಳೆ ಬೆಚ್ಚಾಯಿ ಬಿಟ್ಟುಗು ನೆಕ್ ಒಂತೆ ಎಣ್ಣೆ ಪಾಡಿ ಅಂಚನೆ ಒಂತೆ ತುಪ್ಪ ಪಾಡೊಂದುಲ್ಲೆ ನಿಂತೆ ತುಪ್ಪ ಕರಗದು ಬೆಚ್ಚಾಯಿ ಬಿಟ್ಟುಗು ನೆಕ್ ಒಂಜಿ ನೀರುಳ್ಳಿನ ಯಾನು ಕಟ್ ಮಾಲ್ತೆ ಪಾಡೊಂದುಲ್ಲೆ ನೆನ್ನಿತೆ ಚೂರು ಪೊತ್ತೊನ್ಗ ಅಂಚನೆ ಕಟ್ ಮಾಲ್ದಿ ನಂಚಿನ ಟೊಮೆಟೊ ಹೊಡಿತೇನೆಕ್ಕೆ ಪಾಡೋಣೆ ಓಕೆ ಇತ್ತೆ ನಮ್ಮನೆ ಕೊಂಚೂರು ಬೇವು ಸೊಪ್ಪನ್ನು ಪಾಡೋಣ್ಗ ಇತ್ತೆ ಬೇವು ಸೊಪ್ಪು ಪಾಡೋಂದ್ರೆ ಶೋ ಕುಡಿತ ಚೂರು ಪೊತ್ಪುಗ ಒಂಚೂರು ಸಾಫ್ಟ್ ಆವಡು ತುಲೆ ಇಂತ ಚೂರು ಸಾಫ್ಟ್ ಆತನು ನೆಕ್ಕಿತ್ತೆ ಯಾನು ಮಿಕ್ಸ್ ಮಲ್ದಿ ನಂಚಿನ ಕೋರಿದ ಮಾಸದೊಂಡು ಅವೆನಿತೆ ಪಾಡೊಂದು ಶೋ ಕುಡೆ ಮಿಕ್ಸ್ ಮಲ್ತೊನ್ವೆ
ಓಕೆ ಇಂದಿತ್ತೆ ಶೋ ಕಡೆ ಮಿಕ್ಸ್ ಆತಂಡು ಇತ್ತೆ ನಮ್ಮ ನೆಕ್ ಮುಚ್ಚಲ ಮುಚ್ಚಿದಿರ್ದು ಒಂಜಿ 2 ನಿಮಿಷ ಬಟ್ಟಿಂಚನೆ ಬೈಪವನ್ಗ ತುಲೆ ಒಂಜಿ 2 ನಿಮಿಷ ಕರಿದೆಂಡು ಇತ್ತೆ ಕೋರಿದ ಮಾಸಲು ಇತ್ತೆ ನಂಚಿನ ನೀರು ಶೋ ಕಡೆ ಬಿಡೊಂದುಂಡು ತುಲೆ ಒರಣ್ಣ ಕೈಲಿ ಬಾರ್ದು ಮಿಕ್ಸ್ ಮಾಡ್ತು ಕುಡೋರ ನೆನ್ನೆ ಯಾನು ಮುಚ್ಚಲ ಮುಚ್ಚಿದ ಒಂಜಿ 3 ನಿಮಿಷ ಬಟ್ಟಿಂಚನೆ ಬೈಯರ ಬಿಡುಪೆ ತುಲೆ ಇತ್ತೆ ಒಂಜಿ 3 ನಿಮಿಷ ಕರಿದೆಂಡು 4 ನಿಮಿಷ ಬಿಟ್ಟು ಆವನ್ ಬತ್ತಂಡು ಅಂಚನೆ ನಮ್ಮ ಕೋರಿದ ಮಸಾಲ ಶೋ ಕಡೆ ಬೈದೆಂಡು ನೆಕ್ಕಿತ್ತೆ ನಮ್ಮ ಕಡೆದಿದ್ದ ನಂಚಿನ ಪಚ್ಚೆ ಮಸಾಲ ದಾದ ಉಂಡು ಅವೇನು ಪೂರ ಪಾಡ್ದು ಶೋ ಕೂಡ ಹೊರ ಮಿಕ್ಸ್ ಮಲ್ತವನ್ವೆ ಅಂಚನೆ ಮಿಕ್ಸಿ ಜಾರಡು ಒರಿದ ನಂಚಿನ ಮಸಾಲ ದಾದ ಉಂಡು ಅವಕ್ಕೆ ಯಾನಿತೆ 1 ಗ್ಲಾಸ್ ದಾತ ನೀರು ಪಾಡ್ದು ಅವೇನು ಶೋ ಕೂಡ ದೆಕ್ಕೊಂದು ಇತ್ತೇನು ಆ ನೀರನ್ನು ನೆಕ್ಕೆ ಪಾಡೊಂದಲ್ಲೇ ತುಲೆ ನಿನ್ನಿತ್ತೆ ಯಾನು ಆಯ್ನಾತ್ ಗಟ್ಟಿಗೆ ಮಿಕ್ಸ್ ಮಲ್ತೊಂದಲ್ಲೇ ಮಸ್ತ್ ತೆಲಪ್ ಮಲ್ಪರ ಪೋಪುರ ಬುರ್ಚಿ ಅಂಚನೆ ನೆಕ್ಕಿತ್ತೆ ಯಾನು ಒಂಜಿ 2 ಚಮಚದಾತು ಉಪ್ಪು ಪಾಡೊಂದಲ್ಲೇ ನಿಕಲ ಮೂಲು ಈ ಟೈಮುಡು ಉಪ್ಪು ತೂಂದು ಪಾಡೋಲ್ಲ ನಿಕ್ಲಿ ಟೇಸ್ಟ್ಗೆ ಏತು ಬೋಡು ಆತ ಉಪ್ಪು ಪಾಡೋರಲ್ಲಿ ಓಕೆ ನೆನ್ನಿತ್ತೆ ನಮ್ಮ ಮುಚ್ಚಲ ಮುಚ್ಚಿದಿರೋದು ಒಂಜಿ ಶೋ ಕೂಡ ಕುದಿ ಬರ್ಪುಡ ಜನೆ ಬುಡ್ಕ ಓಕೆ ತೂಂದುಲ್ಲರಿ ಇಂತ ಶೋ ಕೂಡ ಕುದಿದ್ದಂಡು ನಿಗ್ಲೆ ತುಲೆ ಯಾನಿತೆ ಮುಚ್ಚಲ ತೋಜ್ಪೊಂದುಲ್ಲೆ ಅಂಚನೆ ನೆಕ್ಕಿತ್ತೆ ನಮ್ಮ ಹೊರ ಕೈಲಿ ಪಾಡ್ದು ಮಿಕ್ಸ್ ಮಲ್ತೊನ್ಗ ಓಕೆ ಇಂದಿತ್ತೆ ರೆಡಿ ಆತನತೆ ನೆನ್ನಿತ್ತೆ ನಾನು ಗ್ಯಾಸ್ ಸ್ಟವ್ನು ಆಫ್ ಮಲ್ತೊನ್ವೆ ಅಂಚನೆ ನಿಗ್ಲಿಗಿತ್ತೆ ನಾನು ಸಾರು ಮಲ್ತದ ತೋಜವೆ ಓಕೆ ಫ್ರೆಂಡ್ಸ್ ತೂಂದುಲ್ಲರಿ ಚಿಕನ್ ಗ್ರೀನ್ ಮಸಾಲ ಗ್ರೇವಿ ಇತ್ತೆ ರೆಡಿ ಆತಂಡು ನಮ್ಮ ತುಳು ಭಾಷೆಡು ಪನ್ಪುಂಡ ಕೋರಿ ಪಚ್ಚೆ ಕಜಿಪು ಇತ್ತೆ ರೆಡಿ ಆತಂಡು ಈ ಕೋರಿ ಪಚ್ಚೆ ಕಜಿಪು ಖಂಡಿತವಾದಲ ನಿಕ್ಲೆಗೆ ನಿತ್ತ ಈ ವಿಡಿಯೋ ಇಷ್ಟ ಆತನ ಪಂಡದು ಯಾನು ಎನ್ನೊನ್ನೆ ಫ್ರೆಂಡ್ಸ್ ಮಸ್ತ್ ಸುಲಭವಾದ ರುಚಿಯಾದ ಮಲ್ತೊಂದಂಚಿನ ಈ ಕೋರಿ ಪಚ್ಚೆ ಕಜಿಪು ನಿಕ್ಲೆಗೆ ಇಷ್ಟ ಆಂಡ ಖಂಡಿತವಾದಲ ಲೈಕ್ ಮಲ್ಪಲೆ ಅಂಚನೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಅಂತೂ ಮರಪೂರ್ಚಿ ಅಂಚನೆ ಎಲ್ಲೆತ್ತಿಗೂ ಯಾನು ಪೊಸತೊಂಜಿ ವಿಡಿಯೋದೊಟ್ಟಗು ಅಡೆ ಮುಟ್ಟಾಗ ನಿಕ್ಲೆ ಕಾತೊಂದು ಪ್ಲೇ ಟೇಕ್ ಕೇರ್ ಬೈ ಬಾಯ್